Guys, welcome back to our YouTube channel. ಯಾನ್ ನಿಕಲ್ನ host. ಇನಿ ಯಾನ್ ನಿಕ್ಲೆ ವಾ ವಿಡಿಯೋ ಕನೈದ ಪಂಡಂಡ, ವಾ ವಿಡಿಯೋಲ ಕನೈತಿ ದಾಯ ಪಂಡಂಡ, ನಿಕಲ್ ತೂಪುನಕುಲು ಏರ್ಲ ಸಬ್ಸ್ಕ್ರೈಬ್ ಮನ್ಪುಜಾರ್, ಶೇರ್ಲ ಮನ್ಪುಜಾರ್, ಕಮೆಂಟ್ ಎಂತ ಮನ್ಪುನೇ ಇಜ್ಜಿ. ಉಂದು ಎಂಕ್ ಬಾರಿ ಬಂಗ ಆಪುಂಡು. ದಾಯ ಪಂಡ ಎಂಕ್ ಒಂಜಿ ಮೋಟಿವೇಶನ್ ಇಜ್ಜಿ. ಬೊಕ್ಕ ಜಿಂಜ ಪಂಡಂಡ, ಒಂಜಿ ಮೈಟ್ ಜೋರು ಬರ್ಸ ಬರೋದುಂಡು. ಯಾನ್ ಪಾತೆರ್ನ ಸರಿ ಕೇಂಡೆ ಇಜ್ಜಿ ಅಂದ್ ಗೊತ್ತಿಜ್ಜಿ. ವಿಷಯ ಈತೆ. ಕೋಡೆ ಒಂಜಿ ವಿಡಿಯೋ ಆಡ್ದೆ. ಕೆಲವು ಇಷ್ಟ ಆತನ, ಇಷ್ಟ ಆತಿಜ ಗೊತ್ತಿಜ್ಜಿ. ನೆರ್ದು ಹೆಚ್ಚಿನ ವಿಡಿಯೋ ಪೂರ ಮಾಡ್ದೆ, ತೂಪೇರು ಮಾತೆರ್ಲ. ಆಂಡ ವಿಷಯ ಎಂಚಿನ ಪಂಡಂದಾಂಡ, ತೂಂಡರ್ ಲೈಕ್ ಮನ್ಪುಜೆರ್, ಶೇರ್ ಮನ್ಪುಜೆರ್, ಬೇಜಾರಾಪುಂಡು. ಆಂಡ ದಾಯಿ ಮನ್ಪುನವು ಎನ್ನ ಬೇಲೆ. ಇಷ್ಟ ಆಂಡ ಲೈಕ್ ಮನ್ಪುವೆರ್, ಯಾನ್ ಎನ್ನಿನ. ಕೆಲವರು ತೂದು ಇಷ್ಟ ಆಂಡ ಲೈಕ್ ಮನ್ಪುಜೆರ್, ಎಂಕ್ ಡೌಟ್ ಬರ್ಪುಂಡು. ಈ ವಿಡಿಯೋ ಏರ್ ತೂವೊಂದುಲ್ಲಾರು, ಅಲ್ಲ ತಿರ್ತು ಸಬ್ಸ್ಕ್ರೈಬ್ ಬಟನ್ ಉಂಡತ, ಯಾನ್ ಒತ್ತುಲ. ಒತ್ತು ಕಡಪೆ ಕೈ ಒತ್ತುಲ ಅಂದು. ಹಾಂ, ಗುಡ್ ಬಾಯ್. ಅಂಚೆನೆ ಮಾತೆಲ್ಲ ತೂಪುನಕುಲು ಪೂರ ಸಬ್ಸ್ಕ್ರೈಬ್ ಬಟನ್ ಒತ್ತುಲೆ. ಆತೆ ಅನ್ಪುನ. ಸಬ್ಸ್ಕ್ರೈಬ್ ಬಟನ್ ಒತ್ತಿ ಅನ್ನ ಎಲ್ಲ ಸಬ್ಸ್ಕ್ರೈಬರ್ಸ್ ಇನ್ಕ್ರೀಸ್ ಆಪೇರು. ಬೊಕ್ಕ ಲೈಕ್ ಬಟನ್ ಒತ್ತಿ ಅನ್ನ ಎನ್ನ ವೀಡಿಯೋಸು ಇಂಚನೆ ಹೆಚ್ಚಿನಕ್ಲೆಗ್ ರೀಚ್ ಆಪುಂಡು. ಬೊಕ್ಕ ಶೇರ್ ಮಂತರ್ನಾಡ ಐಟ್ ಎಂಕ್ ರೀಚ್ ಆಪುಂಡು, ಅವೇ ಬೆನಿಫಿಟ್ಸ್. ಕಮೆಂಟ್ ಮಂತರ್ನಾಡಲ ಇಂಕ್ ರೀಚ್ ಆಪುಂಡು, ಅವೇ ಬೆನಿಫಿಟ್ಸ್. ಅಂಚದಾತ್ರ ಈ share, like, comment ಒಂದು ಮೂಜೆಲ್ಲ ನಿಕ್ಲು ಮತ್ತೊಂದು ಇಪ್ಪೊಡು. ಯಾನ್ ವೀಡಿಯೋಡ್ ಬೇತೆ ಬೇತೆ ಕಂಟೆಂಟ್ ಪೂರ ಕನಪೆ. ಬೊಕ್ಕ ಎಂಚ ಪೂರ ಕಂಟೆಂಟ್ ಕನವೊಡು, ವಾ ರೀತಿ ಮನ್ಪೊಡು ಪೂರ ನಿಕ್ಲು ಸಜೆಷನ್ ಕೊರ್ಲೆ. ದಾಯೆ ಪಂಡ ಸತ್ಯ ಪನ್ಪೆ, face cam video ಯಾನ್ ಇತ್ತೀಚೆಗೆ ಶುರು ಮಂತಿನಿ. ಎಂಕ್ face cam video ಎಂಚ ಅನ್ಪುಂಡು ಗೊತ್ತಿಜ್ಜಿ. ಬೊಕ್ಕ ನಿಕಲ್ ತಿರ್ತ್ ಕಮೆಂಟ್ ಮನ್ಪುಲೆ. ವಾರ ಮನ್ಪೊಡು, ಇಂಚ ಇಂಪ್ರೂವ್ಮೆಂಟ್ ಮನ್ಪೊಡು ಪನ್ಲೆ, ಕಂಟೆಂಟ್ ಕನವೊಡು ಪನ್ಲೆ. ಅವೆನ್ ಯಾನ್ ಕನಪೆ, ನಿಕಲ್ ಎದುರು ಆ ಕಂಟೆಂಟ್ ಕನತ್ ವೀಡಿಯೋ ಮಂತ್ ಪಾಡ್ವೆ. ಒಂದು ಈತೆ ಈ ವಿಡಿಯೋಡು. ಈ ವಿಡಿಯೋಡು ದಾಲ ನಿಕ್ಲೆಗ್ ಇನ್ಫಾರ್ಮೇಶನ್ ದಾಲ ಇಜ್ಜಿ. ಬೊಕ್ಕ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮನ್ಪುಲೆ. ಒಂದು ಈತೆ ಯಾನ್ ಮನ್ಪುವ. Okay, bye.